everyone, welcome to my channel. ಯಾನೇನೆ ಅಂಜಲ್ ರವಾ ಫ್ರೈ ಮನ್ಪೊಡೊಂದುಲ್ಲೆ ಎಂಚ ಮನ್ಪುನಿ ಐಕ್ ಬೋಡಿತ್ತಿನ ಮಸಾಲೆ ದಾದಂತುಕ ಇತ್ತೆ ಒಂಜಿ 10 ಬ್ಯಾಡಿಗೆ ಮೆಣಸು ತಂದೆ ಬೊಕ ಒಂಚೂರು ಮಂಜಲ್ ಬೊಕ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಬೊಕ ಧನಿಯಾ ಬೊಕ ಉಪ್ಪು ಒಂಜಿ ಅರ್ಧ ಲೆಮನ್ ತಂದೆ ಬೊಕ ಒಂತೆ ಕರಿಬೇವು ಒಂತೆ ಜೀರಿಗೆ ಒಂಚೂರು ಮೆಂತೆ ಒಂಜಿ ಚೂರು ಪುಳಿ ಈತೇನೆ ಈತೆ ಫ್ರೈ ಮನ್ಪುಗ ಅಂಜಲ್ ಒಂಜಿ 2.5 kg ಅಂಜಲ್ ಕನೈದೇರು ಇಲ್ಲಾಗ ಐನೇನು ರವಾ ಫ್ರೈ ಮನ್ಪೊಡೊಂದುಲ್ಲೆ ನೆಟ್ ಒಂಜಿ 30 ಪೀಸ್ ಉಂಡು ಅಂಜಲ್ದ ಸ್ಲೈಸಸ್ ಇತ್ತೆ ಸ್ಟವ್ ಆನ್ ಮಂತೊಂದುಲ್ಲೆ ಪೂರ ಇಂಗ್ರೀಡಿಯೆಂಟ್ಸ್ ಡ್ರೈ ರೋಸ್ಟ್ ಮಲ್ಪುಗ ಕ್ಲೀನ್ ಆಗಿ ಪೂರ ಚೂಚು ಸ್ಮೆಲ್ ಪೊಂಡ್ಯಾರು ಇದು ಬೆಚ್ಚಾಂಡು ನೆಕ್ಕೊಂಚೂರು ಕೊತ್ತಂಬರಿ ಬೀಜ ಪಡ್ಗ ಬೊಕ ಕರಿಬೇವು ಜೀರಿಗೆ ಬೊಕ ಮೆಂತೆ ಪೂರ ಚೂರು ಚೂರು ಫ್ರೈ ಆಂಡ್ಯಾರು ಬೊಕ ಪುಳಿ ಬೊಕ ಮಂಜಲ್ಲ ಉಪ್ಪುಲ ಮಸಾಲೆ ರುಬ್ಬುನಗ ಪಂಡ್ಯಾರು ಫ್ರೈ ಮನ್ಪುಗ ಇತ್ತೆ ಫ್ರೈ ಆತಿನ ಮಸಾಲನ ಜಾರಿಗೆ ಪಡೋದಿಲ್ಲ ಏನು ಚೂರು ನೀರು ಪಾಡ್ದ ಚೂರು ಉಪ್ಪು ಮಂಜಲ್ ಪಾಡ್ದು ಗ್ರೈಂಡ್ ಮಂತದ ಬರ್ಪೆ ಇಂದಿ ಕಡೆದಿನ ಮಸಾಲೆ ತುಲಿ ರೆಡಿ ಆತಂಡು ಇತ್ತೆ ಎಂಕಿ ಏತ್ತು ಬೋಡು ಆತು ಮಸಾಲೆ ತೆತ್ತೊಂದು ಮೀನಿಗೆ ಅಪ್ಲೈ ಮನ್ಪುಗ ನೆಕ್ಕು ಚೂರು ಮಂಜಲ್ ಪಡ್ಲೆ ಎಕಡ್ಲೆ ಯಾನ ಉಪ್ಪು ಪಾಡ್ದೆ ಚೂರು ಪಾಡ್ವೆ ಉಪ್ಪು ಬೊಕ ಒಂಜಿ ಸ್ಪೂನು ಶುಂಠಿಲ ಬೆಳ್ಳುಳ್ಳಿ ಇಲ್ಲಡೆ ಮಂತಿನ ಪೇಸ್ಟ್ ಏನು ಕ್ಲೀನ್ ಆದ ಮಿಕ್ಸ್ ಮನ್ಕೊಡು ಒಂಚೂರು ನೀರು ಪಡ್ಗ
ಚೂರು ಲೆಮನ್ ರಸ ಎಲ್ಲ ಪಡುವೆ. ಇತ್ತೆ ಒಂಜೊಂಜಿ ಅಂಜಲ್ ದೆತ್ತೊಂದು ಐಕ್ ಮಸಾಲೆ ಪಡ್ಗ ರಡ್ಡ್ ಕಡೆಲ ಮಿತ್ತಲ ತಿರ್ತಲ ಒಂದು ಉಪ್ಪು ಖಾರ ಪುರ ಸರಿ ಆವಡಾಂಡ ಒಂಜಿ 1 hour ಆಂಡಲ ಮಿನಿಮಮ್ ಮ್ಯಾರಿನೇಟ್ ಆಯರೆ ಬುಡೋಡು. ಅಪ್ಪ 1 hour ಶೋಕುಡು ಮ್ಯಾರಿನೇಟ್ ಆಪುಂಡು ಮಸಾಲೆ ಪುರ ಆಯ್ತಾ ಉಪ್ಪು ಖಾರ ಪುರ ಶೋಕುಡು ಒಯ್ಪುಂಡು ದೇಪಂಡ ಒಂಚೂರು ಮಲ್ಲ ಮೀನತೆ ಐಕ್ ಯಾನ್ ಲಂಚನೆ 1 hour ಬುಡ್ಪೆ ಆಯ್ಬೊಕ ಫ್ರೈ ಎಂಚ ಮನ್ಪುನೆಂದು ತೂಕ ತುಲೆ ಒಂಜಿ ಎಣ್ಮ ಪೀಸ್ಗ್ ಕ್ಲೀನ್ ಅದು ಮಸಾಲೆ ಪಾಡ್ದು 1 hour ಯಾನ್ ಮ್ಯಾರಿನೇಟ್ ಆಯರ ದೀಪೆ ಬೊಕ ಫ್ರೈ ಎಂಚ ಮನ್ಪುನೆಂದು ತೂಕ ಚೂರು ಎಗ್ ಕೊತ್ತಂಬರಿ ಸೊಪ್ಪುಲ ಪಾಡುವೆ ಫ್ರೈ ಅನ್ನಾಗ ಐತ ಫ್ಲೇವರ್ ಶೋಕ್ ಬರ್ಪುಂಡು ಐಕೆ ಯಾನ್ ಕೊತ್ತಂಬರಿ ಸೊಪ್ಪು ಆ್ಯಡ್ ಮಂತೊಂದುಲ್ಲೆ నేను 1 hour ಬುಡ್ಪೆ. ಇತ್ತೆ ಅಂಜಲ್ ಫ್ರೈ ಮನ್ಪುಗ ಐಕೆ ಯಾನ್ ನೇಟು ಒಂಜಿ ತವ ದಿತ್ತೆ ರೆಡ್ ತವ ದಿತ್ತೆ ಇತ್ತೆ ಒಂಜಿ ಯಾನು ಶಾಲೋ ಫ್ರೈ ಮಂತೊಂದುಲ್ಲೆ ಐಕೆ 1 ಸ್ಪೂನ್ ಕೊಕೊನಟ್ ಆಯಿಲ್ ಪಾಡ್ದೆ ಬೊಕ ರವಾ ಫ್ರೈಕ್ ಬಾಂಬೆ ರವೆ ದೆತ್ತೊಂದು ಎಳ್ಯ ರವೆ ಇತ್ತೆ ತವ ಬೆಚ್ಚವಡು ಇತ್ತೆ ತವ ಬೆಚ್ಚಾತಂಡು ಫ್ರೈ ಮನ್ಪುಗ ಇದು ರಡ್ಡ್ ಕಡೆಲ್ಲ ಫ್ರೈ ಆವಡು ಇತ್ತೆ ಯಾನೊಂಜಿ ಮುಚ್ಚಳ ಮುಚ್ಚೋದು ಫ್ರೈ ಮನ್ಪುಗ ಇದೆ ಈ ತವಟೆ ಕೆಲವರಿಗೆ ರವಾ ಫ್ರೈ ಇಷ್ಟ ಪೂಜಿ ಅಂಚನೆ ಎಂಚ ಮನ್ಪುನ ತೋಜವೆ ಕೆಲವರಿಗೆ ಇಷ್ಟ ಪೂಜಿ ಐಕೆ ಇಂಚನೆ ಫ್ರೈ ಮನ್ಪುಗ ಎಂಕ್ ಮಾತ್ರ ರವಾ ಫ್ರೈ ಮಸ್ತ್ ಇಷ್ಟ ಐಕೆ ರವಾ ಫ್ರೈ ಮಂತೊಂದತೆ ರವಾ ಪಾಡಂದನೆ ಇಂಚ ಫ್ರೈ ಮಂತೊಂದತೆ ಇಂದುಲ ಶೋಕ್ ಹಾಕೊಂಡು
ನುಡ ರೆಡ್ ಕಡೆಲ ಫ್ರೈ ಮಾಡ್ಕೊಡಪ್ಪುಂಡು ಇತ್ತೆ ಮುಚ್ಚಳ ಮುಚ್ಚುವೆ ಇದೆ ತುಲೆ ಚೂರು ಮಿತ್ತಗ ಆಯಿಲ್ ಬಾಡ್ದ ಪಿರನ್ ಸೈಡ್ ಫ್ರೈ ಮಾಡ್ತದ ಏನು ಸ್ಲೋ ಫ್ಲೇಮಡ್ ರೆಡ್ ಕಡೆಲ್ಲ ಶೋ ಕೊಡು ಫ್ರೈ ಮಾಡ್ಕೊಡು ಈಜಿನ ಪದಿ ಪದಿ ಸ್ಮೆಲ್ ಬರ್ಕೊಡು ಫ್ರೈ ಶೋ ಕಾವಡು ಮಲ್ಲ ಮೇನತ ಅಂಚ ರೆಡ್ ಕಡೆಲ್ಲ ಕ್ಲೀನ್ ಅದು ಫ್ರೈ ಮಾಡ್ಕೊಡು ತುಲೆ ಫ್ರೈ ರೆಡ್ ಕಡೆಲ್ಲ ಬೇಯ್ದು ರೆಡಿ ಆತಂಡು ನೆಕ್ ರವಾ ಪಾಡ್ದಚ್ಚಿ ಒಂದು ರವಾ ಫ್ರೈ ಇತ್ತೆ ಸರ್ವ್ ಮನ್ಪುಗ ಏನು ಪ್ಲೇಟ್ಗೆ ತೆಪ್ಪುವೆ ಶೋ ಕೊಡು ಫ್ರೈ ಆತಂಡೆ ಅಂಜಲ್ ರವಾ ಫ್ರೈಲ ಅಂಚನೆ ಫ್ರೈ ಮಂತದೆ ರಡ್ಲ ರೆಡಿ ಆತಂಡೆ ನಿಕ್ಲೆ ಖಂಡಿತ ಲೈಕ್ ಆಪುಂಡು ಲೈಕ್ ಆಂಡ ಏನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಲೆ ಪಿರ ಎಡೆಡ್ಡೆ ರೆಸಿಪಿ ದೊಟ್ಟಿಗೆ ಅನ್ ಬರ್ಪೆ ಥ್ಯಾಂಕ್ ಯು ಬಾಯ್